ಎಂಚುಲ್ಲರು ಮತ್ತೆಲ್ಲ ಹುಷಾರುಳ್ಳ ಇನ್ನೊಂದು ಎಂಕ್ಲ ಮಸ್ತ್ ಹುಷಾರುಲ್ಲ. ಇನ್ನಿತ್ತ ವಿಡಿಯೋ ಹೊಸ ವಿಡಿಯೋ. ಇತ್ತೆ ದೂರ ಬಿದ್ದಣ್ಣಿ. ಎಂಕ್ಲೆನ ಹಸ್ಬೆಂಡ್ಗೆ ಒಂಚಿ ಎಲ್ಲ ಗಿಫ್ಟ್ ಕೊರ್ಕ ಪಂಡದು ಎಂತ ರೆಡಿ ಆದಿತ್ತೆ ಪಿದಾಡಿಯೆ. ಎಂಕ್ಲೈತೆ ಶೋರೂಮ್ ಪಿದಾಡೊಂದುಲ್ಲ ಕಾರ್ಕಳ ಸುನೀತಾ ಮೋಟಾರ್ಸ್. ಗಾಡಿದ ದಾದನ್ ತೂಕ ಆಂಡ ಪೊಸ ಗಾಡಿದ್ದೆ ತೊನ್ನೊಂಡು ಒಂದು ಇತ್ತೆ ಪೋಡು. ಅವು ಎಂಕ್ಲೆ ಏನಾಂಡ್ ಗೊತ್ತುಂಡೆ, 2 ವಾರದ ಕಾರ್ ತುಯ್ಯರ್ ಗಾಡಿ ಎಂಕ್ಲೆ ಓಲ ಸಟ್ಟ ಇಜ್ಜಿ ಪೂರ. ಓಲ್ಡ್ ಗಾಡಿ ತುಯ್ಯೆ. ಅವು 4 ದಿನ ಕೊನತ್ತದ ಎಂಕ್ಲೆ ರಿಪೇರಿ ಖರ್ಚಾಂಡ್, ಎಂಕ್ಲೆ ಕೂಡ ಡಬಲ್ ಡಬಲ್ ಖರ್ಚಾತ. ಐಕ್ ಬೊರ್ಚಿನ್ ಡಿಸೈಡ್ ಮಲ್ತ ಪೊಸತ್ತಿ ಯಾನೆ ಕೊರ್ಪುನೆ ನನ್ನ ಕಂಡನಗ್ ಫಸ್ಟ್ ಗಿಫ್ಟ್ ಗಾಡಿ. ನಾವು ಎನ್ನ ಪುದರ್ಡ್ ಹತ್ತು ಗಾಡಿ, ಆಲ್ನ ಪುದರ್ಡೆ ಗಾಡಿ. ಇಎಂಐ ಪೂರ ಯಾನೆ. ಪೂರ ಆಲ್ನ ಪುದರ್ಡೆ ಲೋನ್, ಎನ್ನ ಪುದರ್ಡ್ ದಾಲೆಜ್ಜಿ. ನಮ್ಮನ ಮೇಲೆ ಏನಿಲ್ಲ. ಯಾ ಗಾಡಿ ಕೊನಾರ ಮಾತ್ರ, ಗಾಡಿ ದನಿ ಪೂರ ಅಲ್ಲೇ. ಅಂಚ. ಲೋನ್ ಕಟ್ಟಿ ಜೋಲ್ಡ ಗಾಡಿ ಕೊನೊಪ್ಪೇರಿ, ಐಕ್ ಎಂಕ್ ತೊಂದ್ರೆ ಅಜ್ಜಿ ಗೈಸ್. ಅದೇನು ಗೊತ್ತುಂದ? ಬೊಕ್ಕ ಗಾಡಿ ಬೊಕ್ಕ ನನ್ನ ನೋಡ್ಚಿ ಗಾಡಿ ಉಂಡು ಗಾಡಿ ಬೊಕ್ಕ ಲೋನ್ ಕಟ್ಟಿ ನಗ್ಲೆ ಬತ್ತು ಕೊನೊಪ್ಪೇರಿ. ಇಜ್ಜಪ್ಪ, ಅಂಚ ಮೋಸ ಮಲ್ಪುಚಿ. ಇಎಂಐ ಕಟ್ಟು. ಪೂರ ಅಲ್ಲೇ. ಇಎಂಐ ಕಟ್ಟಿನವ್ರು ಯಾನೆ. ಎಂಕ್ ಫಸ್ಟ್ ಆಸೆ ಇತ್ತು, ಎನ್ನ ಯೂಟ್ಯೂಬ್ ಸಾಲರಿ ಬತ್ತುಂಡ ಎನ್ನ ಕಂಡನೆ ಒಂದು ದಾದಂಡಲ ಎಲ್ಲಿಯ ಗಿಫ್ಟ್ ಕೊರ್ಕ ಬಂದು ಡಿಸೈಡ್ ದುಂಬೆ ಇತ್ತು. ನೆನ್ನ ಪಾಪ ಎನ್ನೆ ಜಾಸ್ತಿ ಆರೆ ಬಂಗ ಬರ್ಪಿರಿ. ಯಾನ್ ವೀಡಿಯೋ ಮಲ್ತುಂಡಲ ಲೈವ್ ಮಲ್ಪುನಾಗ ಪನ್ಪತಿ ಅನ್ನ ಪತ್ತೊಂಜರೆ ಪತ್ತೆರಡು ಗಂಟೆ ಆಪುಂಡು ಪೂರ ಆತು. ಬಂಗಾರಪ್ನ ಕೊಂಚ ಎಲ್ಲ ಕೊರ್ಕ ಅಂದ್ ಗಿಫ್ಟ್ ಆತೆ. ಚ ಇತ್ತೆ ಪಾರ ಗಾಡಿ ಫೋನ್ ಮಲ್ತಿರಿ. ಇತ್ತೆ ಗಾಡಿ ಇಜ್ಜಿನ ತೂಲೆ ಎಂಕ್ಲ ಅವಸ್ಥೆ. ಏರೇ ಫೋನ್ ಅಂತ ರಿಕ್ಷಾಕ್ಲ ಪುರ್ಸೊತ್ತಿಜ್ಜಿ ಪನ್ಪೆತ್ತೆ. ಕುಡೊಂಜಿ ರಿಕ್ಷಾ ಫೋನ್ ಅಂತೀರಿಗೆ ಅಂಚ ಇತ್ತೆ ರಿಕ್ಷಾ ಬರ್ಪುಂಡು. ಫೋನಾಗ ಚುಚ್ಚೂರು ವೀಡಿಯೋ ಮಲ್ತೊಂದು ಪೋಯಿ ಬೊಕ ಅಲ್ತ ವೀಡಿಯೋ ಮಲ್ಪರೆ ಆಪುಂಡ ವೀಡಿಯೋ ಮಲ್ಪೆ. ಬೊಕ ಗಾಡಿದ ನಿಕ್ಲೆ ಫಟಲ ತಜಪವೆ ಅದ ಮುಂಚಿತ ಗಾಡಿನ ತಜಪವೆ. ಬೊಕ ಪೇಮೆಂಟ್ ಪೂರ ತನಕ ಏತುಂದು. ಗಾಡಿ ಅವು ಎನ್ನ ದುಂಬುದ ಜುಪಿಟರ್ ಇತ್ತು, ಜುಪಿಟರೇ ಗಾಡಿ ಕೂಡ ದೆಪ್ಪು ನಾನು. ಕಲರ್ಲ ನೀಲಿ ನೀಲಿಡ್ ಒಂಚೂರು ಕಲರ್ ಒಂಚೂರು ಚೇಂಜ್, ನೀಲಿ ಚೇಂಜ್. ಆರವರೆ ಪೋದು ಬತ್ತೀರು ಕಾರ್ಲಾಗ. ಪೋದು ಬತ್ತದು ಏನಡ ಪಟ ಪೂರ ಕಡಪುರಿಯರು. ಇದು ಕೂಡ ಎಂಕ್ಲೆ ಬರ ಬಂಡಿರಿಗೆ ಬೆನ್ನ ಪುದರಡ ಅತ್ತಿ ಅಪ್ಪನು ಅಂಚ ಏನ ಬರ ಏನೆಲ್ಲ ತಂಬರ ಬೈದೇರಿ ದನಿ ಇತ್ತೆ ಪೂರ ಗಾಡಿದ. ಬೊಕ್ಕ ಬೊಕ್ಕದಕ್ಕೆ ನೆಕ್ಸ್ಟ್ ದಿಕ್ಕ. ನೆಕ್ಸ್ಟ್ ದಿಕ್ಕು. ಬೈಕ್ ಇಪ್ಪುಂಡ, ಸ್ಕೂಟಿ ಇಪ್ಪುಂಡ. ಎಂಕುಲು ಇತ್ತೆ ರಿಕ್ಷಾ ಪೂರ ಕಾಪೋಡ್ ನಿಜಾಂಡ್. ಎಂಕ್ಲೆ ಪೋಂದಿಲ್ಲ ಅಂಚೆ ನಡತೋ ಒಂದು ಪೋಂದಿಲ್ಲ. ಲಾಯ್ಕ್ ಬೊಲ್ಕಿರುಂಡು. ಗಾಡಿ ಬತ್ತನ್ ಗೈಸ್ ತುಲೆ. ಮುಂದೆ ಗಾಡಿ ಗಾಡಿ ಬರೋದುಂಡು. ಬೈಕ್ ಇಪ್ಪುನೆ ಕಡೆ ಪೋದಾತು ಬತ್ತೆ ಎಂಕುಲು. ತೂವರ ಬೈದ ಉಂದತ್ತು ಉಂದ ಅಂದ್ ಗಾಡಿ. ಉಂದು ಎಂಕ್ಲ ಗಾಡಿ ಉಂದು ತುಲೆ ಗೈಸ್. ಹಾಂ, ಮಾತ್ರ ಬರ್ಸ ಪೂರ ಮಣ್ಣು ಪೂರ ರಟ್ಟದು ಗೊತ್ತು ಗಾಡಿ. ಬೈಕ್ ವಾವ ನಮ್ಮದಲ್ಲುಂಡು. ಹೂವೆ ಬೈಕ್ ಇಡಲಿ. ಏ ಇಡಲಿ ಇಡಲಿ, ನಮ್ಮನೆ ಬೈಕ್ ಹೋಗುದಿಲ್ಲ. ತುಲೆ ಗೈಸ್, ವಾ ನಮ್ದ ಬೈಕ್ ಉಂಡ ನಮ್ಮದಲ್ಲುಂಡು. ಏ ಹೂವಿಯಾ ಮಿತ್ತು ಪೋಂದಿಲ್ಲ ಗೈಸ್. ಬೈಕ್ ಆ ನಮ್ದು ಬುಡಂಡಲ. ನೀರು ಒಂದು ಬನ್ಯಾ. ಗಾಡಿ ವಾಶಿ ಕೊನೊತ್ತೆರ್ಗೆ. ಅವುಲಿತ್ತನತ್ತ. ಕಲರ್ ಒಂದು ಚೇಂಜ್. ಉಂದು ಬಂದಿದ್ದ ಕಲರ್. ಅಂದು. ಉಂದೆ ಅವು ಅವು. ಹಲೋ, ಇರಾಗ ಇಷ್ಟ. ಎಕಡೆದ ಕಲರ್? ಹಾಂ. ಅಲ್ಲ, ಒಂದು ನೀಲಿ ಎಕಡೆ ಬನ್ನಿ. Okay okay. ವಾಶಿ ಕೊನೊತ್ತೆರ್. ಸೇಮ್ ಗಾಡಿ ತೂವರಿಗೆ ಸೇಮ್ ಬರ್ತದೆ. ಮೈಲೇಜ್ ಡಿಫ್ರೆನ್ಸ್, ಮೈಲೇಜ್ ಮಾತ್ರ ಡಿಫ್ರೆನ್ಸ್. ಸ್ಕೂಟಿ ಹೋಗೋಣ. ಪನ್ಪೆ ಚೇತನ. ಬಾಬು ಗುಂದವ್ಯ ಬಾಬು ಉಂದವ. ಸೇಮ್ ಇಂಚನೆ. ಹಾಂ. ಕಲರ್ ಎಕಡೆ ಬನ್ನಿ. ಗಾಡಿ ಕೊನಾರ ಪೋನುಲೆ ಇನಿ ಬುಧವಾರ ಕೋಡ್ ಮಂಗಳವಾರ ತಾ ಗಾಡಿ ಕೊನತ್ತುಜ ಕೋಡೆ ಜೈನಿ ಪಿದಾಡಿಯ ಗಾಡಿ ಪತಾರ ಪಂಡುದು ಕೋಡೆ ಆನ ಹಸ್ಬೆಂಡ್ ಮಂಡೇರು ಬೊರ್ಚಿ ಕೋಡೆ ಬೊಕ ಅಪ್ಪಲ ಪಂಡೇರು ಫೋನ್ ಮಲ್ತದು ಅಂಗಾರೆ ಪತವರೊಚ್ಚಿ ಗಾಡಿ ಪಂಡುದು ಬುಧಾರ ಪತ ಬಲಿಂದು ಇತ್ತೆ ಪಿದಾಡ್ದು ರೆಡಿ ಆತ ಇಂಚ ತುಲಿ ಏನಿಲ್ಲ ರಿಕ್ಷಾಗೆ ಫೋನ್ ಅಲ್ದಿರ ನನ್ನ ಬರೋಟು ರಿಕ್ಷಾ ಮೋಡಾತ್ನು ಐಸ್ ಬರ್ಸ ರೂಪಣ ಗೊತ್ತುಜ್ಜಿ ಎನ್ನ ಕಂಡ ಮೋಣೆ ಡುಂಡತ ಬಾರಿ ತಿಳಿಕ್ಯುಂಡು ಇನಿ ಗಾಡಿ ಹೋತಾರ ಕೊಡೆ ಬುಡ್ದು ಹೋದತ್ತ ಅಂಚ ಮಾಮಿ ಗೊತ್ತೇ ಇಜ್ಜಿ ಹೆಂಗೆ ಕೊಡೆ ಪೋತಿನದ ಮಾಮಿನ ಕಾಲ್ ಓಲ್ಲರು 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 ಅಂಚ ನಮ್ಮ ಮಗ್ಗೆಲ್ಲ ರೆಡಿ ಆತಿ. ಇದು ಮಂಡಿದೆ ಏನೇ ಗಾಡಿ ಹೂ ಕಲರ್. ನಮ್ದ ಗಾಡಿ ಕೂಡ ನಮ್ದ ಗಾಡಿ ತುಲಗೀಸ್. ಯಾವೆ ಕುಲ್ಲು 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 ಅಲ್ಲಿ ಮಾಮ ಗೋಬಿ ಅಂತಂದು ಗೋಬಿ ಮಲ್ತೀನಿ ತುಲಿ ಗೋಬಿ ಗೋಬಿ ಗೋಬಿ.